ಮಾತೆರೆಗಳ ಸೊಲ್ಮೆಲು ಪರಮಾತ್ಮೆ ಸೃಷ್ಟಿ ಮಲ್ದಿನ ಚಿತ್ತಿನ ಪ್ರತಿಯೊಂಜಿ ನರಮಾನ್ಯನ ಉಲಾತ ಉಲಾಯ್ಡ್ ಒಂಜಾತ್ ಒಂಜಿ ಪ್ರತಿಭೆಲು ಉಪ್ಪುಂಡು. ಅಂಡ ಅವು ಬೇತೆ ಬೇತೆ ಪೊದಿಕೆದ ಉಲಾಯ್ಡ್ ಮುಚ್ಚಿದುಪ್ಪುಂಡು. ಅವೇನು ಬುಡ್ಪವನ ಚಿತ್ತಿನ ಕೆಲಸನು ನಮ್ಮನೆ ಮಲ್ಪೊಡು ಅತ್ತಂದಾಂಡ ಹೂವಣ್ಣಲ ವೇದಿಕೆದ ಒರುಟು ಮಲ್ಪೊಡಾಪುಂಡು. ಅಂಚಿತ್ತಿನ ಒಂಜಿ ಕೆಲಸ ನಮ್ಮ ಟಿವಿ ಮಲ್ತೊಂದುಂಡು. ನಮ್ಮ ತುಳುವ ನೆಲತ್ತ ಪುಗಾರ್ತದ ಕಲಾವಿದರಿಗೊಂಜಿ ಮಾಮಲ್ಲ ವೇದಿಕೆಯನ್ನು ಕೊರಡು ಅಕಲ್ನ ಚಾತುರ್ಪು ಲೋಕಡೋರ್ಬಡಿ ಪಟ್ಟು ಪಸರ್ಲೆಕ ಆవుಡು ಚಿತ್ತನ ದಿಟ್ಟಿಡು ನಾಲ್ಕು ಕಾಲುರ್ದು ದುಮ್ಮು ನಮ್ಮ ಟಿವಿ ಮೊಡೆಯಿನ ಚಿತ್ತನ ಒಂಜಿ ಲೇಸ್ ಒಂದು ನಾಟಕ ಬಲೆ ಬುಲಿಪಾಲೆ. ದುಂಬು ರಾತ್ರಿ ಹಿಡಿದು ಪುಲ್ಯಮಠ ನಾಟಕ ನಡತೊಂತು ಹಿಡಿದು ಬಕ್ಕ ಕಾಲಮಿತಿತ ನಾಟಕಲು ಬತ್ತನು. ಇತ್ತ ಅಂಚಿತ್ತಿನ ನಾಟಕನು 15 ನಿಮಿಷ 20 ನಿಮಿಷದ ಉಲೈಡು ಕಂಡ್ರೆ ಸಾಧ್ಯ ಉಂಡಾಪನ್ನ ಚಿತ್ತನ ಪ್ರಶ್ನೆಯನ್ನು ಪಾಡೊಂದು ಐಕ್ ಉತ್ತರವನ್ನು ನಾಡು ಚಿತ್ತನ ಕೆಲಸ ಮಲ್ದನು. ಐತ ಫಲನೆ ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಪೊಲಿಪಾಲಿ ನಿಕರಗ ನಾಲ್ನೇ ಸಲದ ಐಸರೊಡೊಂಡಿ ಒಂಜಿ ಲೇಸುಗ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಏರ್ಪಂಡ ಸಂತೋಷ್ to star rice Bhadravati, ಅಂಚನೆ ಬಲದಿಂಜಾದಿ ನಕುಲು Sun Premium refined sunflower oil, Rohan corporation, ಅಂಚನೆ ನಿಪಾನ್ ಪೇಂಟ್ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತಂಡು. ಆಭರಣ timeless jewellery Bengaluru, V K developers ಮೆಕಾಯ್, ಅಂಚನೆ ಬೇತೆ ಬೇತೆ ಸಹಕಾರ ಮಲ್ದಿನ ಕಲೆ ನೆನವರಿಕೆ ಮಲ್ತೊಂದು ಅಕಲೆಗೆಲ್ಲ ಉಡಲಗಂತದ ಸೊಲ್ಮೆನ ಸಂದಾದ. ಈ ಒಂಜಿ ಪಂತನು ಸುರುಮಲ್ಪನ ಚಿತ್ತನ ಪೊರ್ತುಡು ಈ ಒಂಜಿ ಪಂತಗು ಕೊಡಲಾತ್ ಒಂಜಿ ಗಲ್ಕ ದಿಂಜಾದಿನ ಕುಲು ಏರ್ ಪಂಡ, ಒಂಜಿ ಬೊಲ್ಪು ಕೊಡ್ತಿನ ಕುಲು ಏರ್ ಪಂಡ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ಲೋಕ ಗಣಕಲೆ ಒಂದು ಉಪ್ಪುನ ಚಿತ್ತಿನ ಪೊರ್ತುಡು ಐಕೊಂಜಿ ಪೊಸ ಸಾದಿನ ತೋಜಾದಿನ ಚಿತ್ತಿನ ಪೊಸ ಮರ್ಗಿಲ್ನ ತೋಜಾದಿನ ಚಿತ್ತಿನ ಇನ ಸಾಧಕರನ ಚಿತ್ತಿನ ತೆಲಿಕದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ, ಅಂಚನೆ ಕಲಾ ಸಂಗಮದ ಗುರುಕಾರ್ಲ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು. ಇಡೀ ಲೇಸಿಗೆ ಪೊಸತೊಂಜಿ ದುನ್ನ ಬಣ್ಣನ ಕೊಡ್ತಿನ ಆ ರಡ್ಡು ಜನ ಇನ ಸಾಧಕರಿಗೆ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ. ಬಂದಲೈತ ಕಲಕ ಜಪ್ಪರ ಉಲ್ಲೇರು ರಂಗಧರಣಿ ಕಡೆಗೋಳಿ ಸಂಗತಿ ದಾದಂದ ಬಣ್ಣ ಇನ್ನು ನಮ್ಮ ಮಾರ್ನಿಮಿದ ಪೊರ್ತುಡು ಪರೆಯವು ಅತಂದಾಂಡ ಅಷ್ಟಮಿದ ಪೊರ್ತುಡು ಪರೆಯವು. ಪಿಲಿತ್ತ ಏಸ ಬರ್ಪಿನ ತುಪ್ಪ ಪಿಲಿ ನಲಿಕೆಯನ್ನು ತೂಪ ನೆತ್ತ ಪಿರಳು ಒಂಜಾತ ನಂಬೊಳಿಗೆ ಉಂಡು. ವಿಶೇಷವಾದ ಹೂವಾಂಡಲ ಸೀಕು ಸಂಕಡುಡು ನನ್ನ ಪ್ರಾಣನೆ ಕಡಿದು ಪೋಪುಡು ಪನ್ನಂಚಿತ್ತಿನ ಪೊರ್ತುಡು ಕಡಿದು ಪೋಪಿನಂಚಿತ್ತಿನ ಪ್ರಾಣನು ಒರ್ತು ನಿನ್ನ ಸಾಲು ಮುಕುಟ ಎನ್ನ ಬಾಲೆನು ಪಿಲಿತ ಏಸಬಾರದು ನಲ್ಪ ಪನ್ನಂಚಿತ್ತಿನ ಒಂಜಿ ಪ್ರಾರ್ಥನೆಯನ್ನು ಉಲ್ಲಾಲ್ದಿನ ದುಂಬುಡು ದೀತನಂದಾಂಡ ಅವೇತೋ ಪ್ರಾಣನು ಒರ್ತು ಕೊಡ್ತಿನ ಚಿತ್ತಿನ ಕಥೆಕುಲುಂಡು ಬಂದಲೆ. ಅಂಚಿತ್ತಿನ ಒಂಜಿ ಪಿಲಿಯಸದ ಪರಕೆದ ಕಥೆಯನ್ನು ಪತ್ತೊಂದು ನಿಕಲ ದುಂಬತಿ ಕಡೆ ಬರವಲೇರು ರಂಗಧರಣಿ ಕಡೆಗೋಳಿ. ತಂದೆನು ಪಿಸುಮಾ ತುಜೆ ಬಲ್ಲಿ हुसन तेरा तौबा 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 तौबा. ವಾವ್, ಇಂದುವೆ ಸಾಂಗ್ ಎಡ್ಡೆ ಉಂಟು. ಮಾಮಿ ಮಾಮಿ ಉಂತುಲೆ ಮಾಮಿ ಮಾಮಿ, ಯಾನೊಂಜಿ ರೀಲ್ಸ್ ಮಲ್ತೊಂದುಲ್ಲೆ ಮಾಮಿ, ಈರ್ಲೆ ನೊಟ್ಟಿಗೆ ಮಲ್ಪೊರ ಪ್ಲೀಸ್ ಮಾಮಿ ಪ್ಲೀಸ್. ದಲ ಬಂಗದ ಸ್ಟೆಪ್ ಇಜ್ಜಿ, ಮಸ್ತ್ ಈಸಿ ಸ್ಟೆಪ್. ಯಾನು ವೈರಲ್ ಆಪುನೆಡ್ದು ಈರ್ಲ ವೈರಲ್ ಆಪರು, ಮಸ್ತ್ ಫೇಮಸ್ ಲಾಪರು. ಮಾತೆಲ್ಲ ಪನ್ಪೆರಪ್ಪಗ ಮಾಮಿ ಮರ್ಮಲ್ನ ಡ್ಯಾನ್ಸ್ ಎಂಚೆತ್ತನ್ ಪಂದ್. ಮಾಮಿ ಪ್ಲೀಸ್ ಮಾಮಿ, ಸುಲಭದ ಸ್ಟೆಪ್ ಯಾನಿರೆ ಪಂದ್ ಕೊರ್ಪೆ. ಯಾರೋ ಒಂದು ಮನಿಪಂದೆ ಕುಲ್ಲು ಅನ್ನ ಪ್ರಿಯ ಇಂದ ಇನಿ ಮಾರ್ನೇಮಿ ಸುರು ಎಂಕ್ ಬೋಡಿತ್ತಿನಾತು ಬೇಲೆ ಉಂಡು ಮಗ ಬತ್ತಲ್ ತಡ್ಪೆದಾತು ಮಲ್ಲ ಮೊಬೈಲ್ ಪಾತೊಂದು. ಮಾಮಿ ಇರಿ ಏಪತ್ತು ಉಂಡಲ ಅಂದುವೆ ಆಂಡ್ ದೇವೆರು ದಿಂಡೇರಿ ಅಷ್ಟೆಮಿ ಮಾರ್ನೆಮಿ ಷಷ್ಠಿ ಸಂಕಷ್ಟಿ ಪಂದ್ ಒಂತೆ ಪಿದೈ ಬಲೆ ಮಾಮಿ. ನೆಟ್ವರ್ಕ್ ಏತ್ ಬೆಳವಣಿಗೆ ಆವೊಂದುಂಡು ಈ ಟೈಮ್ ಕಾಲಕ್ಕೆ ತಕ್ಕ ಕೋಲ ನಮ್ಮಲ ಕಟ್ಟೋಡು. ಅಂಚ ಆಯಿನೆಟೆ ಪ್ರಿಯ, ಇತ್ತೆ ದೇವೇರು ಅಲ್ಪ ಅಲ್ಪ ಮುನಿಯೊಂದುಲ್ಲೇರು. ನಿಕ್ಲೆನ ರೀಲ್ ಲೈಫ್ ದಾತ್ರ ರಿಯಲ್ ಲೈಫಲ್ಲೂ ಪೂರ ಅರ್ಧರ್ದೊಡೆ ತಾರೊಂದುಂಡು. ದೇವೇರೆ ನಾಡುಡೆ ದೇವೇರು ಮುನ್ನಿದೇರೆಂದು ಪನ್ನಾಗ ನಿಕ್ಲೆನ ರೀಲ್ ಲೈಫ್ ಅಂತೂದು ದೇವೇರಿಗೆ ಅವೇತು ಬೇಜಾರಾದಿಪ್ಪು ಪನ್. ಮೂಲು ನೆಟ್ವರ್ಕ್ ಬುಲೆದಿನ ಹತ್ತದೆ ಸಂಬಂಧ ಪಂಡಿ ಪಾತೆರಲು ಪೂರ ಅಜೆ ತತ್ತೊಂದುಂಡು ಕುಡ ನಿಕ್ಲ ರೀಲ್ ಲೈಫ್ಗೆ. ಯಾನು ಮಾತ್ರ ಪಂಡಿ ಪಾತೆರ ಸಂದಾವಂದೆ ಇನ್ನಿಕ್ಲ ಕೊರಗೊಂದುಲ್ಲೆ. ಯಾನು ದಾದನ ಪಂಡ ಬೇರ್ ದಾದನ ಪನ್ಪೇರ್. ಅವೇ ನಿಕ್ಲೆಗ ಪೂರ ಕೇನ್ನ ತಾಳ್ಮೆ ಓಡತ ಒಂಜೊಂಜಿ ಪಾತೆರ ಮನಸ್ಸುದು ಒರ್ರಿ ಪೋಂಡ ದೇವರೈನ ಅಪ್ಪಗಪ್ಪಗ ನೆಂಪು ಪಡ್ತೊಂದೇ ಉಲ್ಲರಿಗೆ ಎಂಕ್ ಸಂದವನ ದಿನ ಏಪೋ ಬರ್ಪುಂಡದ ಅನ್ನ ವಾ ಸತ್ಯಗೆ. ಅಪ್ಪೆ ಜಗದೀಶ್ವರಿ, ಇನ್ನಿರ್ದು ಬೊಕ್ಕ ನಿನ್ನನೇ ದಿನ ಅಪ್ಪೆ. ದೇವಸ್ಥಾನೋಡು ಮಾತ ಕೊಪ್ಪರಿಗೆ ದಿಯರೆ ಮಾರ್ನೆಮಿದ ಗೌಜಿ ಆಂಡ ಮಾರ್ನೆಮಿದ ಪಗ ಎಂಕ್ ಮಾತ್ರ ಎತ್ತೆದೆಪ್ಪು ಲೆಕ್ಕನೆ ಮಲ್ತೊಂದುಲ್ಲಾರತ್ತಪ್ಪೆ. ಇರೆಗ ಅರಿಕೆ ಮಲ್ತದ ಪಂಡಿನ ಪರಕೆ ಇನಿಕ್ಲ ಎಂಕ್ ಬೂಟರೆ ಆವೊಂದಿಚ್ಚಿ ದಾದ ಪನುಡೊಂದು ಗೊತ್ತಾವೊಂದಿಚ್ಚಪ್ಪೆ. ಇಂಕ ಮಾಪ್ ಮಲ್ಪುಲೆ, ಯಾನ್ ಸೋತೆಪ್ಪೆ, ಯಾನ್ ಸೋತೆ. ಅಮ್ಮ ಅಮ್ಮ ಯಾನ್ ಡ್ಯೂಟಿಗೆ ಬಿದ್ದಾಡಿಯೇ ಬರ್ಪೆ. ಮಾಮಿ ಅಲೆ ಇವ್ನ ಮಗೆ ಡ್ಯೂಟಿ ಪಿದಾಡಿ ಅನ್ಪಾನೊಂದುಲ್ಲೆ ಹೂ ಕುಟ್ಲೆ ಇಜನ ಸಾದಿ ಎತ್ತಿಜಿಂಡ ಕೋಟಿ ಕಟ್ಲೆದ ಕಾರು ಖಾಲಿ ಬಂದು ಬುರುಂಡ ಯಾವು. ಅಮ್ಮಗೆ ದಾತನ ದರ್ಶನ ಬೈದಿನಿ the ಈ ಒಂತೆ ಸಮಾಧಾನ ಮಲ್ಪು ಇದೆಲ್ಲ ಪಾತಿರಿ ನನಗೆ. ಯಾಂದ ಹೇಗೆ ಪಾತಿರುಡು? The ಯಾನು ಚೂರು ಅರ್ಜೆಂಟ್ ಉರ್ಲೆ ಬರ್ಪೇವ. ಸರಿ ಅವ್. ಸಂತು ಉಂತು ಮಗ, ಇಕ್ಕ ಪುರ್ಸೋತಿಂದು ಇಪ್ಪುನಿ ಏ ಪಾಪಾನು ಇನಿ ದಿನ ದಾದ ಅಂದ ನೆಂಪುಂಡ ನಿಕ್? ಇಡೀ ದೇಶಗೆ ಗೊತ್ತುಂಡು ಇನ್ನು ಶಾರದ ಪೂಜಾರಂಭ ಅಂದು. ಅಲೆ ದೇವಸ್ಥಾನ ಕೇಂದ್ರ ಮೈಕ ಮಾರ್ನೇಮಿ ಇನ್ನು ಶಾರದೆಯಲ್ಲಿ ಕುಲ್ಲವೇರು ಅರ್ಪುಡು ಗೊಬ್ಬುವೇರು ಮೂಜಿ ದಿನ ನಾಟಕ ಆಟ ಪಡ್ಡದು ಕೋಲ ಕಟ್ಟುವೇರು ಬೊಕ ದರ್ಬೋಗು ಅಡ್ಡು ಪೊರ್ತು ವನಸುಂಡು ಮಲ್ಪುವೇರು. ಎನ್ನ ಕೈದು 10,000 ರೂಪಾಯಿ ಡೊನೇಷನ್ ಧರ್ಮೋಗು ಪೋ. ಅವೇ ಧರ್ಮದ ಉಂಡು ದುಂಬೆ ಈ ಎಲ್ಲಿಯಪ್ಪುನಾಗ ದಿನ ಕರಿತೀನಿ ನಿನ್ನ ಅರ್ಕದು ತರ್ಕದು ನಿನ್ನ ಅಮ್ಮೆ ಉನ್ನೇರೆ ಕುಲ್ಲಾವ್ನಿ ದೆರ್ತ ದಟ್ಟದ ಕುರ್ಸುಡು ಕುಲ್ಲಾದು ಆಟ ನಾಟಕ ತೋಜಾವ್ನಿ. ಅಮ್ಮ ಅವು ಕರಿದು ಪೋಯಿನ ಕಾಲ ಅವಿ ದಾಯ ರಿವೈಂಡ್ ಮಲ್ಪುವಾರು. ದಿನ ಕರಿಂಡಲ್ಲ ಆಯ್ತಾ ವಾಸಿ ಕರಿಂಡಪ್ಪನು ಇಂದ ಪಂಡಿ ಪೊರಕೆ ಬೂಟಿ ಜಿಂಡ ಅವು ಬುಡ್ದು ಪೋವಂದುಂಬೆ. ಇಂದ ಬಗ ನಿಕ್ಕ ಕೈಕಾರು ಬರಂದಿನ ತೂದು ಯಾನ ಅಪ್ಪೆಗು ಪಂಡಿದು ಪರ ಪಂಡಿನ ಪರಕೆ ಅವು ನಿಕ್ಕ ಕೈಕಾರಿಗೆ ಬಲ ಕೊರಿಯರಡ ನಿಕ್ಕ ಬಲ ಪಿಲಿ ರಂಗು ಪಾಡಾದು ನಾಲು ಪಜ್ಜೆ ಪಿಲಿ ನಲಿಕೆ ನಲಿಪಾವೆ ಪಂಡದು. ಇಂದ ಸಂತು ನಿಂದ ಬೇತೆ ದಾಲಕ್ಕೇನು ಜಿಮಕ ಈ ಸರ್ತಿ ಅಂಡಲ್ಲ ಇನ್ನು ಬೂಟ್ಲ ಬಾಲೆ ಪ್ಲೀಸ್. ಎಬೆ ದಾದೆ ಮಾಮಿ ಇರ್ನ ಪರಕೆದ ಸಾಲ ಸಂದ ಬೋಡದು ಆರ್ ಪಿಲಿಯಸ ಪಾಡೋಡ ಅತ್ತ ಇಲ್ಲಿಲ್ಲ ಜಾಲಗ ಪೋದು ತಾಸಿದ ಪೆಟ್ಟಿಗೆ ನಲಿಪೋಡ ದಾದಾಂದೆಂದರಿಯ ಮಾಮಿ ಸೊನ್ಪತ್ತಾಜಿ ಜನ ಸ್ಟಾಫ್ ನಕ್ಲೆನ ಬಾಸ್ ಆರ್ ಕೋಟಿ ಕಟ್ಲ ವ್ಯವಹಾರ ಮಲ್ಪು ನಂಬೇರು ಪಿಲಿಯಸ ಪಾಡ್ನ ದರಿದ್ರ ಬೇರೆ ದಾದಾ ಬೈದಿಂಗೆ ಬೇರೆ ಮೀನಿ ಪಿಲಿಯಸದ ಫ್ಯಾನ್ಸಿ ಡ್ರೆಸ್ ಪಾಡ್ನ ಎನ್ನ ಡ್ಯಾಡಿ ಮೀನಿ ತುಯರ್ನಾಂಡ ಈ ಸಂಬಂಧಲ ಬೊಡ್ಚಿ ದಾಲ ಬೊಡ್ಚಿ ಪಂದ್ಯ ನನ್ನ ಅಪ್ಪೆಲ್ಲ ಹೋಯ್ತಂ ಪೋಯಿರು. ಅಮ್ಮ ಯಾನಿರಿಗೆ ಕರಿ ವರ್ಷನೇ ಬಂತೆ ನನ್ನ ಪಿಲಿವೇಷ ಪಾಡ್ಲ ಇಲ್ಲಿ ಇಲ್ಲಿ ನಲಿಪುಲ ಇಲ್ಲಿ ಇಲ್ಲಿ ನಟ್ಟಲ ಪರಕ್ಕೆ ಸಂದಾಲ ಪಂಡ ಜಾಗ್ರತೆ ಅಂದು. ಅಮ್ಮ ಈರ್ ಪಂಡಿನ ಪೂರ ಏನರ್ದು ಸಂದ ಬೇರೆ ಅವನಮ್ಮ. ಅಮ್ಮ ಈ ಸಂತು ಇಲ್ಲಿ ಪಿಲಿ ನಲಿಪುನ ಬಚ್ಚಾಲಿ ಅತ್ತು ನನ್ನ ಮೀನು ಈ ವಿಷಯ ತೆತ್ತನ ಜಾಗ್ರತೆ. ಹ ಛೇ ಪಲ್ಲೆಗ ಪೊಪ್ಪದೂರ ಬೋತೇರಿ. ಬೊಲ್ಪು ಬೊಲ್ಪುಗು ಚಾ ಬರೆದು ಪೋತೇರು ದಾದನ ಬೇಲೆಗೆ ದೇವಸ್ಥಾನೋಡು. ದೇವಸ್ಥಾನಡು ಬೇಲೆ ಅವಳು ಬುಟ್ಟಿ ಚಾಕ್ರಿ ಮಲ್ಪುಯರು ಮಧ್ಯಾಹ್ನ ಪೊರ್ತುಡು ಗಟ್ಟಿ ಒಣಸು ಮಲ್ಪುಯರು ರಾತ್ರಿ ಬತ್ತದು ಎಗ್ಗ ಕೈಕಾರು ಬೇನೆ ಸೊಂಟ ಬೇನೆ ಅವಳು ಕೊಲ್ಪು ಮೂಲು ಕೊಲ್ಪು ಪಂಡದು ಬೂರೋಣುವೇರು ಈರು ಉಲ್ಲರತ್ತ ಚಾಕ್ರಿ ಮಲ್ಪೆರೆ. ನಿಕ್ಕದಾಲ ದುನ್ನ ಅತ್ತಿಜರತ್ತಂಬೆ ಅರೆನ ಪಡಿನು ಆರೆ ತೂವೊಂದುಲ್ಲೆರತ್ತ. ತೂವೊಂದುಲ್ಲೆರು ಇರೆಗ್ ಅತ್ತಂದನ ಪೊರ್ತುಡು ಚಾ ಪರಿಯರೆ ಮುರ್ಕರೆ ಬ್ರೆಡ್ ಬಟರ್ ಮೂಜಿ ಪೊರ್ತುದ ಮಾತ್ರೆ B P sugar ಅಡೆ ಗಾಂಡ್ ಅರ್ನ ದಿನತ ಫವರ್. They ಇರ್ ದಾಯ ಪೊಕ್ಕಡೆ ಮಾಮಿಡ ಚೊರೆ ಪಾತಿರ್ವರು ಇರೆಗೆ ಡ್ಯೂಟಿಗೆ ಪೋನಗೆ ದಾಯ ಮಂಡೆ ಬೆಚ್ಚ ಮಾತ they. ಅದೇ ಇರ್ ಟೆನ್ಷನ್ ಮತ್ತೆ ನೋಡ್ಸಿ ಪೋಲಿ ಡ್ಯೂಟಿ. ಬರ್ಪೆ. ಸರಿ ಅವ್. ಅಮ್ಮ ಬರ್ಪೆ. ಯಾನು ಮಾತ್ರ ಸೈನೆಟಲ್ಲ ಎನ್ನ ಪರಕೆ ಪರಕೆ ಆದೆ ಒರಿಯುಂಡ ಅಂದು ಪಂಡಿ ಪರಕೆ ಬೂಟಿ ಚಿಟ ಒಂಜತ್ತೊಂಜಿ ದಿನ ಅವು ತಿರ್ಗದು ಬೂರುಂಡಿಗೆ ದೇವರೇ ಅಂಚ ಆಯಿ ಚಿಟ ಯಾವು. ಮಾಮಿ ಇಂದು ಸಾದಿಡಿತ್ತಿನ ಕಲ್ಲುನು ನಮ್ಮ ನಮ್ಮ ತಿಗಲಿಗೆ ಒಯ್ತದ ಪಾಡುನು ಮಾಮಿ ಈರೆ ಅರ್ಥ ಮಂತೊಲ್ಲೆ ಮಾಮಿ ನಮಿತಿ ಏತು ಖುಷಿಟ್ಟು ನೆಮ್ಮದಿಡು ಬದುಕೊಂದುಲ್ಲ ದಾಯ once upon time ಪಂತಿನ ಪರಕಿನ ಪತ್ತೊಂದು ಇತ್ತೆಗ್ ಪರಕೆದ ಕುರಿಯಾಪುನು. ಕುಡವರ ಕುರಿಯಾಯರೆ ಬಲ್ಲಿಂದೆ ಮಗ ಯಾನಿತ್ತು ಪೇಚಾಡುನಿ ಆಯಡ ಪಿಲಿಯೇಸ ಪಾಡಂದು ಒತ್ತಾಯ ಮಲ್ಪುನಿ the ಪರಕೆ ನೀ ಎಂಕಲು ಎತ್ತಾಯಿ ಚಿಡ ಕುಡವು ಎಂಕ್ಲೆಗೆ ಬಾಗುಂಡಿಗೆ ಅಂಚ ಆಯರೆ ಬಲ್ಲಿ ಅತ್ತ ಮಗ. ಮಾಮಿ ಈತ ಬಿಗುತ್ತ ಪರಕೆ ಪನುಡ್ದಂಡ ಅರೆಗೆ ದಾದಾದಿತ್ತಂಡು ದಾಯ ಈ ಪರಕೆ ಕಾರಣ ಉಂಡು ಮಗ ಎಂಕ್ಲೆಗೆ ಮದ್ಮೆ ಅದು ಪಾಕ ವರ್ಷ ಜೋಕುಲಿಚ್ಚಾಂಡು ಇತ್ತಿನ ಡಾಕ್ಟ್ರೇನ ಮರ್ದು ದೊಟ್ಟುಗು ಪಟ್ಟ ಪರಕೆ ಓ ಪಂಡಲ. ಫಲ ಕೊರ್ಚಿ ಮಗ. ಡಾ ಎಂಕಲು ಕೇನೆರೆ ಪೋಯಿನಲ್ಪ ಪಂಡೇರು ಆದಿ ಮೂಲ ನಾಗದೇವರೆಗ್ ಎಂಕ್ಲೆನ ಹಿರಿಯಕ್ಲೆಡ್ದು ಒಂಜಿ ಪರಕೆ ಬಾಕಿ ಉಂಡುಂದು ಐನ ಬುಟ್ಟಿ ಬೊಕ್ಕ ಎಂಕ ಬಯಕೆ ಪಾಡ್ಯರು ಮಗ. ಅಂಡ ಅಂಡ ಯಾನು ಪೆದ್ದಿನ ಆಣು ಬಾಲೆ ಎನ್ನ ಬಾಲೆ ಸಂತು ತಾನ್ ತಾನ್ ನಡಪುನ ಪೊರ್ತುಡು ಚೈತೆ ಮಗ. ಮಾಸ ಮುದ್ದೆಗ್ ಬರೆದೀಯ ಶಿಕ್ಷೆ ಬಾಲೆಗ್ ನ್ಯಾಯನ. ಮಾಸ ಮುದ್ದೆಗ್ ಬರೆದೀಯ ಶಿಕ್ಷೆ ಬಾಲೆಗ್ ನ್ಯಾಯನ. ಪರಪಿ ಬಾಲೆಗ್ ತಾಂಗ್ ಕೊರ್ದು ತಿರಣ ಕೊರುಲೆ ಅಪ್ಪೇ. ಪರಪಿ ಬಾಲೆಗ್ ತಾಂಗ್ ಕೊರ್ದು ತಿರಣ ಕೊರುಲೆ ಅಪ್ಪೇ. ಮಾಸ ಮುದ್ದೆಗ್ ಬರೆದೀಯ ಶಿಕ್ಷೆ ಬಾಲೆಗ್ ನ್ಯಾಯನ. ಸರ್ಪದೋಸನ ಮೂಲಡಿಕೇಂಡ ಮಂಗಳಾಂಬೆಗಿ ಪರಕೆನು. ಸರ್ಪದೋಸನ ಮೂಲಡಿಕೇಂಡ ಮಂಗಳಾಂಬೆಗಿ ಪರಕೆನು. ಕೈಕ್ ಕಾರಿಗ್ ಬಲನೆ ಕೊರಡು ಪಿಲಿತ ನಲಿಕೆದ ಪರಕೆಡೆ. ಕೈಕ್ ಕಾರಿಗ್ ಬಲನೆ ಕೊರಡು ಪಿಲಿತ ನಲಿಕೆದ ಪರಕೆಡೆ. ಮಾಸ ಮುದ್ದೆಗ್ ಬರೆದೀಯ ಶಿಕ್ಷೆ ಬಾಲೆಗ್ ನ್ಯಾಯನ. ಮಾಸ ಮುದ್ದೆಗ್ ಬರೆದೀಯ ಶಿಕ್ಷೆ ಬಾಲೆಗ್ ನ್ಯಾಯನ. ಅಪ್ಪೆ ಪರಕೆಡೆ ಸರ್ತ ಉಂತು ಪಿಲಿತ ಅಜನೆಡಿ ನಡತೆ ಸಂತು. ಅಪ್ಪೆ ಪರಕೆಡೆ ಸರ್ತ ಉಂತು ಪಿಲಿತ ಅಜನೆಡಿ ನಡತೆ ಸಂತು. ಬೇನೆ ತಲಿತಿದೆ ಒರಿತಲಪ್ಪೆ ಕಡಿರ ಮಗಕ್ಕೆ ಪೊಸ ಜನ್ಮ. ಬೇನೆ ತಲಿತಿದೆ ಒರಿತಲಪ್ಪೆ ಕಡಿರ ಮಗಕ್ಕೆ ಪೊಸ ಜನ್ಮ. ಮಾಸದಿಂಜದಿ ಬಲ ಕೊರಿಯ ಅಪ್ಪೆ ಇರೆನ ಕಾನಿಕ. ಮಾಸದಿಂಜದಿ ಬಲ ಕೊರಿಯ ಅಪ್ಪೆ ಇರೆನ ಕಾರ್ನಿಕ. ದೇವಿ ಪರಕೆಡಿ ಬಲದಿಂಜಿ ಜೀವ ಸಾರ ಕಣ್ಣಿಗೆ ಆಸ್ತಿಯೇ. ದೇವಿ ಪರಕೆಡಿ ಬಲದಿಂಜಿ ಜೀವ ಸಾರ ಕಣ್ಣಿಗೆ ಆಸ್ತಿಯೇ. ಪಜ್ಜೆ ಪಜ್ಜೆಡಿ ಗೆಲ್ಮೇದ ಸಾದಿಡಿ ಪಿಲಿತ ಪರಕೆದ ನಡಕೆಯೇ. ಪಜ್ಜೆ ಪಜ್ಜೆಡಿ ಗೆಲ್ಮೇದ ಸಾದಿಡಿ ಪಿಲಿತ ಪರಕೆದ ನಡಕೆಯೇ. ಮಾಸದಿಂಜದ್ ಬಲ ಕೊರಿಯ ಅಪ್ಪೆ ಇರೆನ ಕಾರ್ನಿಕ. ಪರಪಿ ಬಾಲೆ ಮಲ್ಲ ಆಂಡಿ ಅಪ್ಪೆ ಪರಕೆ ಗೆಂದುಂಡು. ಮಾಸದಿಂಜದಿ ಬಲ ಕೊರಿಯ ಅಪ್ಪೆ ಇರೆನ ಕಾರ್ನಿಕ. ಅಂಚ ಅಕ್ಕಲು ಮುಕ್ಕಲು ಪಂಡೆರಂದು ಅಪ್ಪೆ ಶಾರದೆಗು ಮೆನ ಕೈಕಾರಗೆ ಶಕ್ತಿ ಕೊರಂಡ ಆಯಗ ಪಿಲಿ ರಂಗು ಪಾಡಾದು ನಾಲು ಪಜ್ಜೆ ಪಿಲಿ ನಲಿಕೆ ಗೊಬ್ಬವೇ ಪಂಡದು ಹರಕೆ ಮಲ್ತೆ ಮಗ. ಮಾಮಿ ಇರ್ನ ಹಿರಿಯಕಲು ನಿಖಲ ನಾಗಗ ಪಂತಿನ ಪರಕೆದ ಸಾಲ ಇರೆಗ ಸಂದಾರ ತಿಕ್ಕಂಡು ಮಲ್ಲತ್ ಬೇರೆ ಪರಕೆ ಬೂಟ್ ചേരണ്ടಲ್ಲ ದುಂಬುಗೇರಂಡಲ ತಿಕ್ಕು ಅಕಲು ಸಂದವೇರು ಈರ್ ಮಂಡೆ ಬೆಚ್ಚ ಮಲ್ಪುಡ್ಚಿ ಮಾಮಿ. ಪ್ರಿಯಾ ಎಲ್ಲೆ ಪರಕೆದ ಏತು ನಮ್ಮ ಕಣ್ಣೆದುರೇ ತೋಚಿಂಡ ಮಗ. ಅಮ್ಮ ಅಮ್ಮ ಎಲ್ಲ ಮಾನ ಮರ್ಯಾದೆ ದೆತ್ತೇರು ಎಲ್ಲ ಮಾನ ಮರ್ಯಾದೆ ದೆಪ್ಪೇರ್ನೆ ಪುಟ್ಟನಾರಲ್ಲ ಬೇರು ಶ್ಯಾ என்ன தர தగ్గவுலே கமல்தேரு என்ற ஸ்டேட்டஸ்க்கு மಜ್ಜಿ ಪೂಜೆಯರು ಬೆರಣು ಬೆರಣು ಎನ್ನ ಅಪ್ಪ ಪಣಿಯರ ನಾಚಿಕೆ ಒಂದು ನೆಕ್ ನಾಚಿಕೆ ಒಂದುಂಡು. ಸಂತು ದಾದ ಆಂಡಿತ್ತೆ ಮಗ ದಾದ ಮಲ್ತೇರು ನಿನ್ನ ಅಪ್ಪ ಇತ್ತೆ. ದಾದ ಮಲ್ತೇರು ದಾದ ಮಲ್ತೇರು ಎನ್ನ ಮಾನ ಮರ್ಯಾದೆ ದೆತ್ತೇರು ದೇವಸ್ಥಾನ ಪಿಲಿ ವೇಷ ಪಾಡ್ದು ನಾಲು ಇಲ್ಲ ಜಾಲ್ರಿ ನೈತೊಂದುಲ್ಲರಿಗೆ ವಾಟ್ಸಪ್ ವಾಟ್ಸಪ್ ಓಪನ್ ಮಲ್ಪೆರೆ ಗೊತ್ತುಜ್ಜಿ ಓಪನ್ ಮಲ್ಪೆರೆ ಗೊತ್ತುಜ್ಜಿ ಸಂತುನ ಅಪ್ಪ ಇಲ್ಲ ಇಲ್ಲ ಜಾಲ್ರಿ ನಲ್ತೊಂದುಲ್ಲೇರು ಪಿಲಿ ವೇಷ ಬರೊಂದುಂಡು ಪಡೊಂದುಲ್ಲೇರು ಮಾತೇರ್ಲೆಗ್ ಫೋನ್ ಮಲ್ತು ಕೇಣ್ಣು ನಿನ್ನ ಅಪ್ಪಗ್ ಪಿಲಿ ವೇಷ ಪಾಡ್ಲ ದರಿದ್ರ ದಾದ ಬೈದಿನ. ಅತ್ತಿ ಮಾಮಿ ಪನ್ಪನೆಟ್ಲ ಅರ್ಥ ಉಂಡಿ ಇಂದೆಕ್ಕದಲ್ಲ ಪರಿಹಾರ. ಏ ಈ ಮಣಿಪದ ಕೊಲ್ಲು ಬೆರದಿನ ಮಂಡೆ ತಿರ್ಗಾದು ಬಿಡಿಯರ. ಅತ್ತಿ ಇರಿ ತರಪೈ ಪಣ ದಾದ ಬತ್ತಂಡು ಇದ ದಾದ ಮಲ್ಪರ ಆಪುಂಡು. ದಾದ ಆಪುಂಡು ದಾದ ಮಲ್ಪೆರೆ ಆಪುಂಡು ದಾಲಜ್ಜಿ ಅರೇನೆ ಓಳಿ ಇತ್ತಲ್ಲ ಒಯ್ತೊಂದು ಬಲೆ ಪಡೆದು ಕಾರ್ ಕೊರ್ದು ಜಲ್ಲ ಕಡ್ಪುಡ್ದೆ ಬರಡು ಒಯ್ಕಲ ಬರಡಾರು. ಈ ಸಮಾಧಾನ ಮಲ್ತೋನ್ ಮಗ ಸಮಾಧಾನ ಮಲ್ತುರು ತುಕ ಆರು ಬರೋನಡು ಒಕ್ಕ ಎಂಚಿನಂದು ಗೊತ್ತಾಪುಂಡತ್ತ ಈ ಒಂತೆ ಸಮಾಧಾನ ಮಲ್ಪು ಮಗ. ಬರಡರು. ಲಕ್ಲವೆ ಎನ್ನ ಇಲ್ಲಾಗ ಬೇರೆ ಹೆಂಗ್ ಸಾದಿ ಗೊತ್ತಿಜ್ಜಾ ನಿಕ್ಲೇಡ್ ದುಂಬು ಎನ್ನ ಇಲ್ಲದ ಸಾದಿ ತೂತಿನೇ ಎನ್ನ ಲೆತ್ತೊಂಬರ ಬಿದಾಡಿಯರು ನಿಕುಲು ಎನನ್ ಎನ್ನ ಇಲ್ಲಾಗ ಎನ್ನ ಮಗೆ ಪಣದ ನಿಕುಲು ಲೆತ್ತೊಂಬರೋಡು ಇಜ್ಜಿ ಮುಲು ಸಂತು ಇತ್ತೆ ಏನಾರ್ದು ನಿಕ್ ದಾದ ಉಡುತ್ತೆ. ದಾದಿ ಚಿ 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 ದಾದಿ ಇರ್ನ ಕೋಲದ್ದು ಅಮ್ಮ ತೂಲೆ ಕೋಲ ತುಲೆ ಪ್ರಿಯ ತುಲ ಅರ್ಲ ಕೋಲ ತುಲ ದಾಯ್ ದಾಯಿಗಿರಿಗೆ ನಾಚಿಕೆ ಅಪ್ಜಿ ಮಾನ ಮರ್ಯಾದೆ ಇಜ್ಜೆ ಚೂರ್ಲ ಮಾನ ಮರ್ಯಾದೆ ಇಜ್ಜ ದಾಯಿ ನನ್ನ ತರಕಂತ ಪಾಡ್ಲೆಕ ಮಲ್ಪುವಾರು ಇನ್ನು ಮೋಳಿಗೆ ಮಜ್ಜಿ ಪೂಜುವರತೆ ಅದೇ ನಾಚಿಕೆ ಅಪ್ಪಿಜೇರಿಗೆ. ದಂಬೆ ಈ ಪಾತೆರ ಪಂದ್ರ ನಿಕ್ಕು ನಾಚಿಗೆ ಅವಡುಂಬೆ ಎಂಕತ್ತು ಈ ಪಿಲಿ ವೇಷ ಪಿಲಿ ನಲಿಕೆ ನಮ್ಮ ತುಳುನಾಡ್ದ ತುಳುವೇರ್ನ ಭಕ್ತಿದ ಸಂಸ್ಕೃತಿ ಬೇವು ಅವು ಸಂಸ್ಕಾರ ಆರಾಧನೆದ ಆಚಾರ ವಿಚಾರ ಬೇವು. ಸಂಸ್ಕೃತಿ ಸಂಸ್ಕಾರ ಏರೆಗು ಬೋಡಿಯೇ ಮೂಲು ಇರೆಗೆ ಉಣಿಯರ ತಿನಿಯರ ಮೂಜಿ ಪೊರ್ತು ನುಪ್ಪು ಇಚ್ಚೆ ಇರೆಗೆ ಹ ಈರಿ ನಲಿಪೆರೆ ಪೋಪರತ್ತ ಇಲ್ಲಿ ಇಲ್ಲ ನಲಿಪೋರತ್ತ ನಾಚಿಗೆ ಆಪುಜೆ ಇರೆಗೆ ನಾಚಿಗೆ ಆಪುಜೆ. ತಂಬೆ ನಿಕ್ಕು ಬೋಡಾದುಂಬೆ ನಿನ್ನ ಅಪ್ಪೆ ಪಂಡಿನ ಪರಕೆಗೆ ಬೋಡಾದು ಪುಟ್ಟಿನ ಬಾಲೆ ನಡಪೆರೆ ತೀರಂದೆ ಸೊಂಟ ನೆಗರ್ತೊಂದು ನೆಲ ಹೋಯ್ತೊಂದು ಪೋನಾಗ ಆ ಸ್ಥಿತಿನ ತೂದು ಕಣ್ಣ ನೀರು ದೆತ್ತಿನಕ್ಲು ಎಂಕ್ಲ ಅಪ್ಪೆ ಅಂಬೆ ಎಂಕುಲು ಕೊರಗು ಕೊರಗದು ದಿನ ಕಳೆಯಿನಕ್ಲು ಎಂಕ್ಲಂಬೆ ಮೂಢ ನಂಬಿಕೆನ ಮೂಲ ನಂಬಿಕೆನ ಹೆಂಗ್ ಗೊತ್ತಿಚ್ಚಿ ಒಂದು ನಿನ್ನ ಅಪ್ಪೆ ಬಂಡಿನ ಪರಕೆ ಒಂದು ನಿನ್ನ ಕೈಕಾರ್ಗು ತ್ರಾಣ ಬತ್ತಂದ ನಿಕ್ಕು ಪಿಲಿತ ರಂಗು ಪಾಡ್ಪಾದು ನಾಲ್ ಪಜ್ಜೆ ನಲಿಪಾದು ಪಿಲಿ ನಲಿಕೆದ ಪರಕೆ ವೆಂಡಲ್ ಮೂಲು ಅಡ ಈ ನಿಕ್ಕು ಆ ಪರಕೆನು ಬೂಟುಲ ಬೂಟುಲ ಬಂದು ಸಾರ ಸಾರ್ದ ಪಂಡಲ ನಿಕ್ಕು ಸ್ಟೇಟಸ್ ಪ್ರೆಸ್ಟೀಜ್ ಪಣವು ಸಮಾಜ ಮರ್ಯಾದೆ ಒಂದು ನಿಕ್ಕು ರಂಗು ಪಾಡ್ಪಾಯ್ತು ಬೇ ನಿಕ್ಕು ನಾಚಿಗೆ ಅಂಡ್ ಅತ ಅಪ್ಪೆ ಪಂಡಿನ ಪರಕೆ ನಿಕ್ಕ ಅವಮಾನ ಅಂಡು ನಂಬೆ ದೇವೇರ್ ನಾಡಿಟ್ಟು ನಮ್ಮ ಮಾತಿರ್ಲ ಒಂಜಂಬೆ. ಆ ಅಪ್ಪೆ ನಿನ್ನ ಅಪ್ಪೆನ ಕಣ ನೀರ್ತುವುದು ಕಣ್ಣು ಬುಲಾದು ನಿನ್ನ ಕೈಕಾರಿಗೆ ಬಲ ಕೊರ್ನೆಟ್ ಇನಿ ಈ ಸಮಾಜೋಡು ಒರಿ ವ್ಯಕ್ತಿ ಎಂಬೆ ಒರಿ ಶಕ್ತಿ ಆಯ. ಇಜಿಂದ ದೇವಸ್ಥಾನಡು ಸೊಂಟ ನೆಗರ್ ತಂದು ನೀ ನಟ್ಟೋಡಿತ್ತಿನ ಬೇಸಂತಿ. ತಪ್ಪಣಪ್ಪ, ಎನ್ನ ತಪ್ಪಾಂಡು. ಎನ್ನ ಸ್ಥಿತಿನಿ ಯಾನು ಅರ್ಥ ಮಲ್ಪಂದೆ ಪಂಡಿ ಪರಕೆನಿ ಯಾನು ಚೆಲ್ಲು ಮಲ್ತೆ. ಅಪ್ಪೆನ ಕರ್ತವ್ಯದ ಆಶೆಗೆ ದಂಟೆ. ಎನ್ನ ತಪ್ಪಾಣಪ್ಪ, ಎನ್ನ ತಪ್ಪಾಂಡು. ಸಂತು ಎಂಕ್ ನಾಚಿಗೆ ಆತಿ ಜಿಂಬೆ. ನಿಕ್ಕೋಸ್ಕರ ನಿನ್ನ ಭವಿಷ್ಯಕ್ಕೋಸ್ಕರ ಯಾನ್ ಪಿಲಿತರ ಹಂಗ ಪಾಡ್ನಿಟ್ಟು ದಾದಮ್ಮ ನಾಚಿಗೆ. ಎನ್ನ ಬುಡೇದಿ ಸರಂಗೊಟ್ಟುದು ಕಣ್ಣ ಕೋಡಿ ನೀರು ಜಪಡ ಒಂದು ಪಂಡಿನ ಪರಕೆ ಅಪ್ಪೆ ಶಾರದೆ ದೇವಿನ ರೂಪದೆದುರು ವೃತ ಪತ್ತದು ಮುಪ್ಪು ನೀರು ಬುಡ್ತು ನಿಯಮ ನಿಷ್ಠೆಡು ನಿಕ್ಕು ಬೋಡದು ಮಾಪು ನಟ್ಟದು ದಾದ ಏತ್ ಏತಿತ್ತನಲ್ಲ ಎಂಕೆ ತಿಕ್ಕಾಡು. ನಿನ್ನ ಸಂಸಾರದ ಮಿತ್ತು ತೆಟ್ಟದ ಪುದೆ ಬೂರ್ರೆ ಬಲ್ಲಿ ಪಂಡದು ಪಿಲಿತಾರಂಗ ಪಾಡ್ಯ. ನಮ್ಮ ನನ್ನ ದುಂಬಗ್ ನಿಕ್ಕು ಪುಟ್ಟಿನ ಬಾಲೆ ಅಂಚಾರ ಬಲ್ಲೆತ್ತ ನಿಕುಲು ಕಣ್ಣ ನೀರು ಎತ್ತನಲ್ಲ ತೂಪು ನಕುಲು ಎಂಕಲ ತಂಬೆ. ಐಕ್ ನಿನ್ನ ಅಪ್ಪೆ ಪಂಡಿನ ಪರಕೆ ನಾನು ಸಂದೇಹ. ಅಪ್ಪ ಅಪ್ಪ. ದಾದೆ ಒಂದು ದಾದೆ ಒಂದು ಕಣ್ಣೀರು ದೊಟ್ಟುಗು ಸಂತಸದ ಪನ್ನೀರು ಅಪ್ಪನ ಅಪ್ಪನ ಕೊಪ್ಪರಿಗೆ ಏರ್ದಾಂಡು ಎನ್ನ ಆಸೆ ಇಪ್ಪರಿಗೆ ಇನ್ನಿ ಕೂಡುಂಡು. ಅಪ್ಪೆ ಎನ್ನ ಪರಕೆನು ಪೊರ್ಲುಡೆ ಕೈಕೊನ್ಲೆಪ್ಪೆ, ಪೊರ್ಲುಡೆ ಕೈಕೊನ್ಲೆ. ಪ್ರಿಯಾ ವರ್ಷ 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 ಮಾರ್ನೆಮಿ ಬನ್ನಗ ಬೇರೆ ಬೇರೆ ಪನ್ನೊಂತೇರು ಆಯ ಬುಟ್ಟೆ ಚಿಟ ದಾನಾಂಡು ಯಾನು ಯಾನು ಆಯನ ಅಮ್ಮೆ ಯಾನು ಉಲ್ಲೆ ಯಾನು ಬುಟ್ಟು ಎಂತು ಲಸಂತು ಈ ಪ್ರಾಯಡಾರು ಹೊರಕ್ಕೆ ಬುಟ್ಟೊಡುಂದಂಟ ದಾದನ ಆ ಅಪ್ಪೆಗೆ ಆಸೆ ಇತ್ತಲ್ಲ ದಾನ್ನ ಬೆರಡನೆ ಆ ಪರಕ್ಕೆ ದೆತ್ತ ನೋಡುಂದು. ಬಟ್ ವಾ ವಾ ಜನ್ಮದ ಪುಣ್ಯದ ಫಲನ ದಾನ್ನ ಇನಿ ಇನಿ ಎನ್ನ ಉಪ್ಪ ವರ್ಷದ ಕನ ಇನಿ ಸನ್ಮಂತಾಂಡು. They ಈ ಸರ್ತಿ ಈ ಸರ್ತಿ ಮಾರನೇಮಿದ ಉಚ್ಚೇನು ಯಾರು ಜಳಕ ಮುಟ್ಟ ತೂಪೆ, ಜಳಕ ಮುಟ್ಟ ತೂಪೆನೆ ಯಾರು. ಬೊಕ್ಕ ತೂ ಅಂದೆ ಯಾನ್ ಭಕ್ತಿಡ್ ಕೊರ್ನ ಈ ಪರಕೆನು ಸ್ವೀಕಾರ ಮಲ್ತಿನ ಅಪ್ಪೆನ ಜಲಕ ಆಯ್ನೆಡ್ದು ಬೊಕ್ಕನೆ ಯಾನ್ ಜಲಕ ಅಲ್ಪು ಆತನೇಟ ಕುಸೀಟ್ ತೃಪ್ತಿದ ಅಪ್ಪೆನ ಪೊರ್ಲುನು ತೂವಡಿ. ಬೊಕ್ಕ ಮಗಕ್ ಪಂಡಿನ ಪರಕೇನ ಅಮ್ಮೆ ಬೂಟು ನೆಟ್ಟು ದಾಲ ತಪ್ಪಿಚ್ಚು ಅತ ಅಂದ నువ్వు ಸಮಯ ಸಂದರ್ಭ ಅಂಚ ಮನ್ಪುಡು ಅಂಡ ಆಯಾಗ ಗೋಚರಗ ತಪ್ಪುಂದು ತೆರಿಂಡ ಅವು ದೇವರಿಗೆ ಆ ಪರಕೆ ಎತ್ತದೇ ಶುದ್ಧ. ಅಪ್ಪೆ ಶಾರದೆ ಎತ್ತೆ ಕೊರು ಕೊರುದೇ ಒಂಜಿ ದಿನ ಕಡೇಕ್ ಫಲ ಕೊರ್ಪೇರು. 30 ವರ್ಷದ ನಿನ್ನ ಬೇಸರಗ್ ಅಪ್ಪೆನಿ ಫಲ ಒದಗದು ಕುರಿಯರು. ಅಂದಿಯೇ ಸಂಕಲ್ಪನೆ ಸಂಕಮಸನಗೆ ಪಂಡಿ ಪರಕೆದ ಸಂಕಲ್ಪನು ಏತ್ ದಿನಾಂದ ಕಟ್ಟದೀವೊಲಿ ಅವೇನ್ ಸಂದಂಡ ಮನಸ್ಸುಗ್ಲ ಹಗುರ ಹೈಕು ಬೋಡದೆ ಮಾಮು ಈತ ಪೊರ್ಲುಡ್ ಕಣ್ಣು ಬುಡುಪಾದು ನಮಕ್ ಸಾದಿ ತೋಜಾಯರು ಇರುವೆರ್ಲ ಸೇರ್ದು ಪರಕೆ ಸಂದಲೆ. ಅಪ್ಪ ಪಂಡಿ ಪರಕೇನು ದಂಟನ ಮದತ್ತು நடத்தின ದಾದ ಮಾತ ಆಪುಂಡು ಪಣದು ಕೇಂದು ತೆರಿದೆ. ಎನ್ನ ಅಹಂಕಾರದ ಕಣ್ಣ ಪಾಸಿ ಇನ್ನಿ ಜಾರ್ದು ಪೋಡು. ಅಪ್ಪ ಇನಿ ಈರ್ನ ಒಟ್ಟಿಗೆ ತಾಸೆದ ಪೆಟ್ಟಿಗೆ ನಾಲು ಇಲ್ಲ ಜಾಲ್ಡು ಯಾಲ್ನ ನಲಿಪುವೆ. ಮಂಗಳಾಂಬೆಯ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ಗೋವಿಂದ. ಕಷ್ಟಗು ಪಂಡಿನ ಪರಕೆ ಪನ್ನಗ ಮೂಲ ನಂಬಿಕೆ ಬೂಟುನಗ ಮೂಢನಂಬಿಕೆ ಅಂದಿ ಏಪಲ ಎನ್ನಡೆ. ಉಂದು ಮನಬಾರನ ಅಗೋಚರವಾಯಿನ ಶಕ್ತಿದ ಮಿತ್ತಿ ಏರಾವುನ ಸಂಕಲ್ಪ. ನಾಲೈದು ಬೂರಿನ ಪಾತೆರ ಪಜ್ಜಿಗೋಡೆಗೆ ಕಲ್ಲದ ಕಿಲೆಕ ಅವು ಬೆರಿಬುಡಂದು ಮನಸ್ಸು ಸಮಾಧಾನನೇ ಪರಕೆದ ಪಿರವುದ ವೈಜ್ಞಾನಿಕ ಉದ್ದೇಶ. ನರಮಾನ್ಯಗೆ ಏಪಲ ಉಡಲ ನಂಬಿಕೆ ಪ್ರಾಮುಖ್ಯ. ರಂಗವೇದಿಕೆಡು ರಂಗಧರಣಿ ಕಡೆಗೋಳಿದ ಅದ್ಭುತ ಕಲಾವಿದರು ಒಂಜಿ ಪೊರ್ಲುದ ತೂಪರಿಕೆನ ಪ್ರದರ್ಶನವನ್ನು ಕೊರಿಯರು. ವಿಶೇಷವಾದ ಈ ನೆಲತ ಒಂಜಿ ಸಾಂಸ್ಕೃತಿಕ ಪರಂಪರೆನು ಲೋಕ ಬೊಲ್ಪುಗು ಕಂದಿನಂಚಿತ್ತಿನ ಆ ಪಿಲಿ ನಲಿಕೆದ ಒಂಜಿ ಪೊರ್ಲು ಪೊಲಿಕೆಲ್ಲ ತೋಜಾಯರು. ಒಂಜಿ ಮಲ್ಲ ತಾಟಿ ಸಾಧ್ಯ ಅಣ್ಣ ಖಂಡಿತವಾದ್ಲ ಬರಡು. ತೀರ್ಪಿಗೆ ನಂಚಿತ್ತಿನ ಪೊರ್ತು ಡಾಕ್ಟರ್ ದುಸ್ರು ಮಲ್ತಂದರು. ನಮಸ್ಕಾರ ಮಾತೆರೆಗಳ. ರಂಗಧರಣಿ ಸಾರಿ ರಾಜೇಶ್ ಆಚಾರ್ಯ ಪಾಪ ಏತು ಪೊರ್ತು ಕುಲ್ದಾರ್ ಐಕ್ ಪನ್ಪುನಿ. ರಂಗ ಕಲಾವಿದಗ್ ಒಂಜಿ ಏತ್ ಪೇಷನ್ಸ್, ಏತ್ ತಾಳ್ಮೆ ನೆಟ್ಟ್ ಗೊತ್ತಾಪುಂಡು. ಅಭಿನಂದನೆಲು. ದಾಯೆ ಪನ್ನಗ ಪೂರ ನರ್ಗುವೆರ್ ಮಲ್ಲೆ ಜಿ ಅವು ನೆತ್ತ ಅಂಗಿ ತಿಕ್ಕೊಂಡು ಅವು ತಿಕ್ಕೊಂಡು ಉಂದು ತಿಕ್ಕೊಂಡು ಪನ್ಪೆರ್. ಆಂಡ ರಾಜೇಶ್ ಆಚಾರ್ರು ಒರಿಜಿನಲ್ ಬಣ್ಣ ಪಾಡ್ದೆರ್. ಇರೆಗ್ ಅಭಿನಂದನೆ. ತುಳುನಾಡು ಪರಕ್ಕೆ ನಮ್ಮ ಅವು ಬಾರಿ ಆದಿ. ನಮ್ಮ ದುಂಬುರ್ದಿಂಚಲ ಪರಕೆ ಎಲ್ಲಿಡ್ದು ನಮ್ಮ ಪುಟ್ಟಿನೆಡ್ದಿಂಚಲ ಪ್ರತಿ ಒಂಜಿ ಸೀಕ್ ಸಂಕಡ ಬತ್ತನಲ್ಲ ಒಂಜಿ ಹಿರಿಯಕ್ಲು ಪರಕೆ ಒಂಜಿ ತರೆ ತೊರತು ದೀಪನವು ಒಂದು ಮಾತ ಉಂಡು. ಕೆಲವು ಸರ್ತಿ ದಾದಾಪುಂಡು ಬಂದಾಗ ಅವು ತನ್ನಾತಿಗೆ ನಮ್ಮ ಮಿತ್ತು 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 ಬತ್ತಿ ಕೂಡಲೇ ಅವು ಮರತು ಒಪ್ಪಿನ ಏತೋ ಉಂಡು. ಐತ ಪರಿಣಾಮಲ ಗೊತ್ತಾತಿನಲ ಉಂಡು. ಅಂಚ ಅದು ಎಂಕಲ್ನ ಒಂಜಿ ಎನ್ನ ಊರುಡು ಒಂಜಿ ಉಂಗಿಲ ದಕ್ಕದು ಪೋಯಿನಕ್ ಪನಲ್ದ ಬೈಲ್ದ ಅಪ್ಪೆಗ್ ಒಂಜಿ ಪರಕೆ ಬಂದಿತ್ತಾರೆ ಎನ್ನ ಅಜ್ಜಿ. ಪರಕೆ ಪಂಡದು ಅವು ಅರೆಗ್ ಮರತು ಪೋತುಂಡು ಪಂತಿನ. ಐತ ಒಂಜಿ ನಿದರ್ಶನ ನನ್ನ ಅಜ್ಜಿಗ್ ಕಲ್ಲುಟ್ಟಿ ಪನಲ್ದ ಬೈಲ್ದ ಅಪ್ಪೆ ತೋಜದೇರು. ಅವು ಎಂಕ್ಲೆಗ್ ಪೂರ ರೋಮಾಂಚನ ಆತನ. ಈ ಮರತದ ಕುಂಜಮ್ಮ ಅಂದ್ ಎನನ್ ಈ ಮರತದ ಅಂದ್ ಒಂಜಿ ಎಂಚ ನೆನಪು ಮಲ್ತೇರು ಪಂಡಾರು ಒಂಜಿ ಬೇತೆ ರೀತಿಡ್ ನೆನಪು ಮಲ್ತೇರು. ಅಂಚ ಪ್ರತಿಯೊಂಜಿ ಯಾರ ಅಕ್ಕನ ಪರಕೆ ಅಂದು ವೇಷ ಪಾಡುವೆ ಅಂದ್ ಪರಕೆ ನಮ್ಮ ಮಸ್ತ್ ಯಾನು ಕಡೆಟ್ ಕೇಂದೇನು ದಾಲ ಒಂಜಿ ದಾದಾನ್ಲ ಒಂಜಿ ಅಂಚಿನ ಒಂಜಿ ತೊಂದರೆ ಆಂಡ ಎನ್ನ ಬಾಲೆಗ್ ಒಂಜಿ ಬಣ್ಣ ಪಾಡವೆ ಅಂದ್. ಐನ್ ಮರತನ ದಾದಾಪುಂಡು ಮರತ ಜಿನ ದಾದಾಪುಂಡು ಒಂಜಿ ಬಾರಿ ಶೋಕುದ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಅವು ಎಡ್ಡೆ ಸಂದೇಶ. ನಿಕ್ಲ್ನ ಅಭಿನಯ ಮಾತೆರ್ನಲ ಎಡ್ಡೆ ಇತ್ತನು, ಬಾರಿ ಲಾಯ್ಕ್ ಇತ್ತನು. ಚೈತ್ರತ ಚೈತ್ರಡ ಯಾನ್ ಪಂಡೆ ಯಾನ್ ವಿಜಯಡ ಒಂಜಿ ಎಡ್ಡೆ ಒಂಜಿ ಅಭಿನೇತ್ರಿ ಆಪಿನ ಲಕ್ಷಣ ಇರಡ ಉಂಡು. ಇರ್ನ ಡೆಲಿವರಿ ಟೈಮಿಂಗ್ ಲಾಯ್ಕುಂಡು, ಪಾತ್ರ ಲಾಯ್ಕುಂಡು. ಬೊಕ ಅಪ್ಪೆ ಅಂತೂ ನಮ್ಮ ಕಲ್ಲಡ್ಕ ಅತ ಸವಿಯರ್ನ ಪಲಿ ಅಂದ ಅಂದ ಗೊತ್ತಾಂಡ್ ಗೊತ್ತಾಂಡ್. ಶೋಕ್ ಮಲ್ದಾರ್, ಬಾರಿ ಲಾಯ್ಕ್ ಮಲ್ದಾರ್. ಟೋಟಲಿ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನ ಅಂಚಿನ ಒಂಜಿ ಒಂಜಿ ಸ್ಕಿಟ್. ಐತೆ ಡೇಟ್ ರಾಜೇಶ್ ಆಚಾರ್ಯಗ್ ಅಭಿನಂದನೆ. ಐಟ್ ಬೊಕ್ಕ ಅರ್ನ ಮಗನ ಪಾತ್ರ ಮಲ್ದಿನಾರ್ಲ ಪರಕೆನ್ ಪಿಲಿತ್ತ ವೇಷಗು ಒಂಜಿ ಅವು ಸರಿಯತ್ತಿಂದ ಪನ್ಪಿನ ಒಂಜಿ ಮಸ್ತ್ ಜನ ಉಲ್ಲೆರ್. ಅಂಚ ಎಂಚಿನ ಇರ್ನ ಏಸ ಬೊಕ್ಕಡೆ ಇರ್ ಮನ್ಪಂದೆ ಕುಲ್ಲೆರ್ ಪನ್ಪಿನ ಜೋಕುಲು ಮಸ್ತ್ ಜನ ಉಲ್ಲೆರ್. ಪಂಡ ನಮ್ಮ ಸಂಸ್ಕಾರದಾದ ನಮ್ಮ ಸಂಸ್ಕೃತಿದಾದ ಪರಕೆ ಪಂಡದಾದ ತೆರಿಯಂದೆ ಪಾತೆರ್ನ ಅಂಚಿನ ಒಂಜಿ ಪಾತ್ರ ಅವುಲ ಎಡ್ಡೆ ಬೈದನು. ರಾಕೇಶ್ ದಾದ ಮಲ್ ದಾಲಜ್ಜ ಕುಲೋದಿನ ಮನ್ಪಂದೆ ರಾಕೇಶ್ ಎಡ್ಡೆ. ಅಣ್ಣರ ಪಾತೆರ ದೊಡ್ಡಗು ಈ ಬಾಲೆಗೆ ಡ್ರಾಮಾ ಜೂನಿಯರ್ಸ್ ಅಕೇರಿದ ಸುತ್ತು ಫೈನಲ್ ಬೋತಿನ ಬಾಲೆಗೆ. ಓಹೋ ಹೋ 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 ಅಂದ ವೆರಿ ಗುಡ್, ಕಂಗ್ರಾಟ್ಸ್ ಅಂದ. ಓಹೋ ಎಡ್ಡೆ ಮಲ್ತೇರು, ಎಡ್ಡೆ ಫ್ಯೂಚರ್ ಉಂಡು. Thank you. ಎಡ್ಡೆ ಫ್ಯೂಚರ್ ಉಂಡು ಬಾಲ್ಯರೇಗವೇ. ರಾಜೇಶ್ ವಿಟ್ಲ ನಮಗೆಗೆ. ಓಹೋ ರಾಜೇಶ್ ವಿಟ್ಲನ ಗೊತ್ತಾಂಡು ಗೊತ್ತಾಂಡು ಗೊತ್ತಾಂಡು. ಅಭಿನಯನು ದುಂಬರ್ ಮುಂದುವರೆಸೊಂದು ಪೋಲೇರು ಅವೇ ಬಾಬಾ. ಎರಡು ಎಡ್ಡೆ ಟ್ಯಾಲೆಂಟ್ ಉಂಡು. ಒಂಜಿ ದುಂಬಗ್ ಒಂಜಿ ನಮ್ಮ ಒಂಜಿ ಮಲ್ಲ ಕಲಾವಿದ ಆಪಿನ ಲಕ್ಷಣ ಖಂಡಿತವಾದಲ ಉಂಡು. ಟೋಟಲ್ ಮಾತೆರೆಗ್ಲ ಟೋಟಲ್ ವೆರಿ ಗುಡ್, ಭಾರಿ ಖುಷಿ ಆಂಡ್ ಮಾತೆರೆಗ್ಲ all the best, good luck. ಸೊಲ್ಮೆಲು ಅಣ್ಣೆ ಪಲ್ಲಕನೆ. ಪರಕಿನ ಬಾಕಿ ಊರಿಂದ ದಾದಾ ಉಂಡು ಬಂದಿಗೆ ತುಳುತ ಜನಪದ ಬದುಕಡು ಬೊಡ್ತಿನಾತ್ ಸಂಗತಿ ತಿಳ್ಕೊಂಡು ವಿಶೇಷವಾದ ತುಳು ನೆಲತ ಸತ್ಯದ ಪೊಣ್ಣು ಸಿರಿನ ಕತೆ ಎಟ್ಲ ಬರ್ಪುಂಡು. ನಂದಲಿಕೆ ಸಾನುಗು ಬಂಗಾರದ ಬಾಲೆ ಬುಲ್ಲಿನ ತೊಟ್ಟಿಲು ಪರಕೆ ಪಾಡುವ ವಂಚಿತಿನ ಪರಕಿನ ಒರ್ತಿನಂಚಿತಿನ ಪೊರ್ತುಡು ಅಬ್ಬಗದಾರಗನ ಕಲೆಗೆ ಐತ ಏತು ತಿಕ್ಕುನ ಕತೆಲ್ಲ ನಂಗೆ ತೆರಿದಿನವು. ಅಂಚನೆ ವಿಶೇಷವಾದ ಉಲ್ಲಾಲ್ದಿಗ್ ನರ್ತನ ಸೇವೆ ಬಾರಿ ಇಷ್ಟಗೆ. ಐಕಾತ್ರೇನೆ ಕಟೀಲ್ದ ಅಪ್ಪೆಗಾಡು ಅತಂದನೆ ಬೇತೆ ಕೆಲವು ಉಲ್ಲಾಲ್ದಿಗೆ ಯಕ್ಷಗಾನ ಅವಲ ಒಂಜಿ ರೀತಿದ ನರ್ತನ ಸೇವೆ ಬೊಕ್ಕ ಈ ಪಿಲ ಐತ ಉಪ್ಪುನ ಪಿರವುಡ್ಲ ನರ್ತನ ಸೇವೆ ದೈವಲೆಗ್ಲ ಅಂಚನೆ ನರ್ತನ ಪಂಡ ಗಗ್ಗರ ಸೇವೆ ಅಂದ್ ಪನ್ಪ ಒಂದು ಬಾರಿ ವಿಶೇಷವಾಯಿನ ಪರಕೆ. ವಿಶೇಷವಾದ ಕಟೀಲ್ದ ಒಂಜಿ ಆಟ ಉಂಡು ಎಂಕ್ಲು ಯಾನ್ ಪಂತಿನ ಎಂಕ್ ಅಪ್ಪೆ ಗಡಿ ಗಡಿ ನೆನಪು ಮಲ್ತೊಂದುಲ್ಲೆರ್. ಖಂಡಿತ. ಯಾನಿತ್ತೆ ಡೇಟ್ ಫಿಕ್ಸ್ ಮಲ್ದಿಜಿ, ಇತ್ತೆ ಪೋತು ಪಾತೆರ್ದು ಬೈದೆ. ದಾದ ನೆನಪು ಮಲ್ತೆರ್ ಪಂಡ ಎಂಕ್ ಪ್ರತಿ ಸರ್ತಿಲ ಸಿಂಹ ಇಂಚ ಎದುರು ಬತ್ತಿಲಗಾಪಿ. ಒಂಜಿ ಮೂಜಿ ಸರ್ತಿ ಆಂಡ್ ಬೊಕ್ಕ ಪೋದು ಯಾನ್ ತಪ್ಪು ನಟದು ಬೈದೆ. ಅವು ಕಾರಣಾಂತರಡು ಫಿಕ್ಸ್ ಆತಿನ ಬೊಕ್ಕ ದುಂಪೋಯಿನಿ ಜಾಗೆದ. ಯಾಕಡೆ ಒಂದೇಟೆ ಬತ್ತನೆ ಏರ ಮೇರೆ ಬನ್ನಿ ಬಹುಶಃ ಮೂಢನಂಬಿಕೆ ಅಂದ್ ಕೆಲವೇ ಪಂಡ್ರೆ ಅವು ಐತ ಉಲೈಡ್ ಒಂಜಿ ಮೂಲ ನಂಬಿಕೆ ಒಂದು ನಮ್ಮ ಈ ತುಳು ನೆಲಟು ತೋಜುದು. ತುಳುನಾಡದ ಒಂಜಿ ಖಂಡಿತವಾದಲು ಖಂಡಿತವಾದಲು. ಸೊಲ್ಮಲಣ್ಣ ಐತೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬಲ್ರು ವಿಜಯಣ್ಣ ಪಲ್ಲೆ. ನಮಸ್ಕಾರ. ರಂಗಧರಣಿ ಕಡೆಗೊಳ್ಳಿ ತಂಡಗು ಪಿಲಿ ಒಂಜಿ ಮನೋರಂಜನೆಗೆ ಮಾತ್ರ ಅತ್ತು, ಅವು ಗೊಬ್ಬು ಅತ್ತು, ಅವು ಒಂಜಿ ಖಾಲಿ ಒಂಜಿ ಏಸು ಅತ್ತು. ಐಕುಲ ನಮ್ಮ ದೈವಾರಾಧನೆಗೆ ದೇವಾರಾಧನೆಗೆ ನಮ್ಮ ಮಣ್ಣಿಗೆ ಸಂಸ್ಕೃತಿಗೆ ಪೂರ ಸಂಬಂಧ ಉಂಟು ಪನ್ಪುನ ಒಂಜಿ ಮಲ್ಲ ವಿಷಯ. ಕೆ ಕೆ ಪೇಜಾವರ್ ಅವೇನು ಸಾಹಿತ್ಯದ ಮೂಲಕ ಈ ಪದೊಟು ಕೊರ್ತೇರು ಎಡ್ಡೆ ಒಂಜಿ ವಿಷಯನ ಮಾರನಿಮೆ ಕೈತಲ್ ಬರ್ಪುನ ಪೊರ್ತುಡೆ ಕೊರ್ತಾರೆ. ಇನ್ನು ದಾದನ ಎಡ್ಡೆ ಶುಭಾರಂಭ ಉಂಡು ರಡ್ಡ್ ಟೀಮ್ದಲ್ಲ ಎಡ್ಡೆಡ್ಡೆ ಇಂದು ಬತ್ತನ್ ಖುಷಿ ಅಣ್ಣ ಎಡ್ಡೆ ಮಲ್ತೇರು ಮಾತೆರ್ಲ ಶೋಕ್ ಮಲ್ತಾರ್ ಎಡ್ಡೆ ಸೂಪರ್ ಗುಡ್ ಲಕ್. ಸೊಲ್ಮಲು ಈ ಒಂಜಿ ಲೇಸಿಗೆ ಮಸ್ತ್ ಜಂತ ಸಹಕಾರ ಉಂಡು. ವಿಶೇಷವಾದ ಅಮೃತ ನೋನಿ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಅಂಚನೆ ಬಿ ಎ ಪ್ಲೈವುಡ್ ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರನ ಎರಡು ಜನ ತೀರ್ಪುಗಾರರೆಗ್ಲ ಅಭಿನಮಲ್ದಿನ ಈ ಮಾತ ಕಲಾವಿದರೆಗ್ಲ ನಮ್ಮ ಮಾತಾ ಪ್ರಾಯೋಜಕರೆಗ್ಲ ತೂಯಿನ ನಿಕಲೆಗ್ಲ ನಮ್ಮ ಇಡೀ ತಾಂತ್ರಿಕ ಬಳಗದ ಕಲೆಗ್ಲ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಸಂದಾದು ಎಕಡೆ ಪಂಡೆ ಸೊಲ್ಮೆದ ಒಟ್ಟುಗು ಮಾತ್ರ ಕಡಪುಣ್ಣ ತೈತ ಒಟ್ಟುಗು 10,000 ವಿಶೇಷವೇನ ಮಾನಾದಿಗೆದ ಪನವುಂಡು ಅವಿನ ಸ್ವೀಕಾರ ಮಲ್ಪಡು ಒಂದು ನಿಕಡೆ ಕೇನೊಂದಲೆ ತೀರ್ಪುಗಾರ ನಡೆ ಪೋದ ಅವಿನ ಸ್ವೀಕಾರ ಮಲ್ಪಲೆ ಸೊಲ್ಮೆ. ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ನಲೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ಬಲದಿಂಜಾದೆರು ತೆರಾಣ ಕೋಟಾದೆರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ಲ ಸಹಕಾರ.